ಹಾಯ್ ಹಾಲ್ ಮಾತ ಇಂಚೋಲ್ಲರು ಯಾನ ಅಂಚನೆಲ್ಲ ದುಂಬುದಲ್ಲ ಸೌಖ್ಯತೆ ಯಾನ ಸೌಖ್ಯ ಅಂಚೆ ನಿಕುಲ ಸೌಖ್ಯ ಪಂದ್ಯಾನೆ ಎನ್ನದೆ ಗೈಸ್ ಮುಲು ಏನು ರಡ್ಡು ದಿನದ ಮುಂಚೆ ರಡ್ಡು ವೀಡಿಯೋ ಪಾಡ್ದೆ ಪಾರ್ಟ್ 1 ಪಾರ್ಟ್ 2 ದೂಲೆ ಎಡ್ಡೆಂಡು ಮಸ್ತ್ ಇಂಕುಲು ಆನಿದ ಒಂಜಿ ಬರ್ತ್ಡೇದ ದಿನಟು ಮಸ್ತ್ ಇಂಕುಲು ಎಂಜಾಯ್ ಮಂತ ಮಸ್ತ್ ಕಾಮಿಡಿ ಎಲ್ಲ ಇತ್ತು ನೈಟ್ ದಯಪಂಡ ಯಾನು ಚಿಕ್ಕಮ್ಮನಡೆ ಹೋಗ್ತೀನಿ ಬರ್ತ್ಡೇಗೆ ಅಂಚ ಪೋಯಿನಲ್ಲಿ ಅಲ್ಪ ಹಿಂಗೊಂಥರ ನರ್ವಸ್ ಆವಂದಿತ್ತು ವೀಡಿಯೋ ಮನ್ಬೇರೆ ದಾದಾಗುಲು ಎನ್ನೂ ಇರೋ ದಾದಾನ ಬಂಡ ನನ್ನ ವೀಡಿಯೋ ಮಂತ ಮನೆಗೆ ಹಿಂಗೆ ಗೊತ್ತಾಯ್ಜಿ ಅಂಡ್ ಅಕುಲ್ಲ ಮಸ್ತ್ ಸಪೋರ್ಟ್ ಮಂತೀರಿ ಮಸ್ತ್ ಥ್ಯಾಂಕ್ಸ್ ಆಗ್ಲಿಗೆ ಹೆಂಗೆ ಸಪೋರ್ಟ್ ಮಂದಿನಿಗೆ ಅಂಚನೆ ನಿಕುಲ್ಲ ಗೈಸ್ ವೀಡಿಯೋ ತೂದು ಹೆಂಗೆ ಮಸ್ತ್ ಸಪೋರ್ಟ್ ಮನ್ಪಲೆ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಅಂಚನೆ ಕಮೆಂಟ್ ಮನ್ಪಲೆ ಬುಕ್ಕ ನಾನು ಎಂತ ವೀಡಿಯೋ ಬ್ಲಾಗ್ ಮಂತಂದಿಜ್ಜಿದಲ್ಲ ದಯಪಟ್ಟೆ ಇಲ್ಲಡುಲ್ಲೆ ಯಾನು ಒಂಜಿ ಮಿನಿ ಪೋಂಡ ಮನ್ಪುನು ಅಡ ದಿನೋಲ ವೀಡಿಯೋ ಪಾಡೋಡ್ಗೆ ಪಾಡ ಬಂದುಲ್ಲೆ ನೆಕ್ಸ್ಟ್ಗೆ ದಾದ ಹಾಕುಂತು ಯಾನೊಂಜಿ ವೀಡಿಯೋ ಮನ್ಪೇನು ಪ್ರಾಡಕ್ಟ್ ಬಗ್ಗೆ ಬಂದಿದ್ದೆ ಅವರು ಬೆಣ್ಣೆ ಕೃಷ್ಣ ಬ್ಲಾಗ್ ಅಂತ ನೈಟ್ ಪೋಲೇಜ್ ಚಾನಲ್ ಹೋದು ಐಟ್ ಒಂಜಿ ಕೆಲವು ಐಟಮ್ಸ್ ಮಾತುಂಟು ಅವಿನ ತೂಲೆದು ತೊಲೆಜ್ ಆರು ಎಂಚ ಮಂತದೇರು ಪಂಡದು ಆಯ್ತಾ ವೀಡಿಯೋ ಉಂಡು ಯಾನು ತೂದೆ ಅಂಚೆನೆ ಆರು ಕೊಡ್ತೀನಿ ಯಾನು ಆರ್ಡ ಕನಪದವನೇ ಅಂತ ಎತ್ತಂದಿಲ್ಲ ನಾನು ಚೂರು ಪಾಡೋದು 2 ದಿನ ಕೋರ 3 ದಿನ ಕರ ಪಾಡ್ತೀನಿ 4 ಪಾಟ ಖಾಲಿ ಆಗ ಕೂಡ ಕನ್ಪೋಟತೆ ನಾಲ್ಕ ಕಲ್ತೀನಿ ಅಂಚ ಬೊಕ್ಕ ಗೈಸ್ ಮತ್ತು ದಾದ ಪಂಡ ಎಂದಾದ ಪಂಡ ಗೊತ್ತಾ ಒಂದಿಜ್ಜಿ ವೀಡಿಯೋ ಬಂದು ಐಕಿ ನರ್ವಸ್ ಆಪಿ ನಾನು ಒತ್ತಿಗೆ ಬಂದಿಲ್ಲ ಯಾನು ಇಂಚ ವೀಡಿಯೋ ಮನ್ಪು ಏನೇನು ಎದುರು ಪಾಡು ವೀಡಿಯೋ ಮನ್ಪು ಐಕೆ ದಾದ ಕಾಂಟ್ಯಾಕ್ಟ್ ಪಾಡು ದಾಲ ಹೆಂಗೆ ಗೊತ್ತಿಜ್ಜ ಐತಾರ ಒಲ ಮನ್ಪರೆ ಎಲ್ಲ ದಯಪಂಡ ಐತಾರ ಇಲ್ಲರು ಮಾತೇರ್ಲೊಪ್ಪೇರು ಅಂಚದಾಲ ಒಂಜಿ ಕಾಚಿ ಮನ್ಪುನಾಗತ್ತ ಪಾತೇರ್ನ ಬೊಕ್ಕ ಇಲ್ಲರು ಜನ ಮತ್ತೆ ಬತ್ತೇರ್ನಾಂಡ ಇಂಕ್ಲಿಗೆ ಒಂಚೂರು ಅಡ್ಡೆ ಹಾಕ್ಬಿಟ್ಟು ಆ ಕಳ್ಳ ಪಾತೇರ್ದು ವೀಡಿಯೋ ಮನ್ಪೊಲಿ ಬೊಕ್ಕ ಇನ್ನು ಎಂಟರ್ಟೈನ್ಮೆಂಟ್ ವೀಡಿಯೋ ಪಂಡ್ರ ಬತ್ತಿ ಸಲ ಬರೋದಿಲ್ಲ ಎಂಟರ್ಟೈನ್ಮೆಂಟ್ ವೀಡಿಯೋ ಆ ನೈಟ್ ಫುಲ್ಲು ಮಾತಾಡಿಲ್ಲ ಕಾಮಿಡಿ ಅದು ಬೊಕ್ಕ ಎಂಚ ವೀಡಿಯೋ ಮಾಡ್ಬೋದು ಅದೆಲ್ಲ ಅದಾದವು ಕಾಮಿಡಿ ವೀಡಿಯೋ ಮಾಡ್ತಂದಿಲ್ಲ ಎಂದಾಲ ಕಾಮಿಡಿ ವೀಡಿಯೋ ಮಾಡ್ತಂದಿದ್ದಿ ಕೆಲವು ಯೂಟ್ಯೂಬ್ಗೆಲ್ಲ ಚಾನಲ್ ಕೆಲವು ಮಾಡ್ಬಿಟ್ಟು ಅನೇಕ ಎಡಿಟಿಂಗ್ ಕ್ಲಾಸ್ ಅಲ್ಲಿ ಗೊತ್ತಿಜ್ಜಿ ನಾನು ಇಂಚ ವೀಡಿಯೋ ಮಾಡ್ಬೇ ಇಂಚೆನೆ ನಾನು ಅಪ್ಲೋಡ್ ಮಾಡ್ಬೋದು ದಯಪಟ್ಟು ಹಿಂಗೆ ಗೊತ್ತಿಜ್ಜಿ ಅದು ಏನು ಎಂಚ ಇಂಚಿನ ಎಡಿಟಿಂಗ್ ಮಾತ್ರ ಗೊತ್ತಿತ್ತು ದಾದ ನಾಡು ಪೂರ ಪಾಠ ಮಾಡ್ತಿದ್ದೆ ಕೆಲವು ಕಲ್ತಂದಿಲ್ಲ ಪೂರ ಬಜ್ಜು ಹೆಂಗನ್ನ ವೀಡಿಯೋ ಕೆಲವು ಬರೋದು 2 ವೀಡಿಯೋ ಆಯ್ನೆ ಪೂರ ಇವಾಗ ತಮ್ಮನೆ ಪೂರ ಆಯ್ನೆ ಮನ್ಪುಣೆ ಅಂಚ ಒಂದು ಎಡ್ಡೆ ಅವ್ರಿಗೆ ದಾಲ ಗೊತ್ತಿಸಿ ಕಾಲೇಜ್ 2 ಫೋಟೋ ಪಾಡು ಆಯ್ತು ಮಿತ್ತಿಗೆ ಬರಪೆ ಬಿಡ್ಪೆ ಅಂಚ ಇವಾಗ ನಿತ್ತೂಲ ಗೈಸ್ ಏತು ಶೋಕ್ ದೊಂಬು ನಾನು ಓಡೆಗಾಡ್ಲ ಪೋಡು ದಾದಾಲೊಂಚಿ ವೀಡಿಯೋ ಮನ್ಪೋಡು ಮಾತ ಹಣ್ಣ ದಾದ ವೈರಗಿಲೆ ಮನಸ್ಸಿಜ್ಜಿ ಅಂಚ ನಿತ್ತೆ ಕಾರ್ ಸಂತೆ ಬಿಟ್ರೆ ಒಂಥರ ನರ್ವಸ್ ಬೊಕ್ಕ ಇನ್ನು ಲೈಸೆನ್ಸ್ ಎಲ್ಲ ಬೈಚಿ ಬರು ಈ ತಿಂಗಳು ಲಾಸ್ಟ್ದಲ್ಲೇ ಬರು ಬೊಕ್ಕ ಅಂಚೆ ನಿಕ್ಕುಲು ಇಲ್ಲೆಲ್ಲ ಖಾಲಿ ಮಾಡ್ತಂದಿಲ್ಲ ಕೆಲವರು ಏನು ಲೈವ್ ಪೋನಾಗ ಬೆತ್ತಗೆಲ್ಲ ಲೈವ್ ಪೋನಾಗ ಹಿಂಗೆ ಈ ವೀಡಿಯೋ ಮಾಡ್ಬಾರ ಇನ್ನು ಸ್ವಂತ ಇಲ್ಲ ನಿಜವಾದ ಜನ ಸ್ವಂತ ಇಲ್ಲ ತಂದೆನ ಬಾಡಿಗೆದಿಲ್ಲ ಯಾನ್ ಬಾಡಿಗೆ ಸ್ವಂತ ಇಲ್ಲಿ ಇದ್ದಿದ್ದು ಅಣ್ಣ ಇಜ್ಜಿದ್ದೆ ಪಪ್ಪನ ಅವ್ರು ಅದಿದ್ದೆ ಸ್ವಂತ ತಿಪ್ಪುಗ ಈಗೆಲ್ಲ ಮತ್ತೆ ಆಶೀರ್ವಾದ ಎಲ್ಲಿನ ಮಿನಿ ವ್ಲಾಗ್ ಬಾಕಿ ಬಾದ ರೀಲ್ಸ್ ಬಂದು ಮಾ ಇನ್ನ ಮೊಬೈಲ್ ಇನ್ನೇ ಬಕೇರ್ನ ಎನ್ನಾನ ಬಗ ಬೋಡಿತ್ತನು ಸಿಲಿಗೇಸ್ ಎನ್ನ ಕಾರ್ ಕುಂಟು ಪೂರ ನುಂಗುಂಡ ಬಾರಿ ಶೋಕುದ ದೊಂಬು ಚಿರಂಚಿ ಪೋಕ ಬನ್ನಾಗ ಪೂರ ಬಾಯರ ಓಡೆಗ್ಲ ಓಡಿ ಪೋಪಿ ಬಾಯರ ಜಾಗಿಚ್ಚಿ ಕೊಂಡು ದೇವಸ್ಥಾನ ಬೋಡ ಪೂಲಿ ದೇವಸ್ಥಾನ ಕೂಡ ಆಡಿ ದಾಲ ಬಾರ್ದಿಸಿ ಪಾರ್ದೆ ಕಣ್ಣು
ಹೆಚ್ಚುವೆ ಅವು ಕಂತು ಕೊಡ್ತೀನಿ ಏರಿಂದ ಪುದರ್ ಬಂಡ ಐಕ್ಲ ಅನ್ನಡೆಗೆ ಉಂಡ ದೈರ್ ಪುದರ್ ಬಂಡಿ ಐಕ್ ಬರ್ಚಿ ಏರಂದು ಪುದರ್ ಬರ್ಚಿ ಏನು ಪಾಡು ಕಾಡಿ ಎನ್ನ ವೈಟ್ ಅವು ಗುಂಡ ಬೆದ್ದಾಲ ಪಾಡು ಅದೇ ನಾನು ಗೈಸ್ ಏನು ಎಲ್ಲಿಯ ವ್ಲಾಗ್ ಪಂಡ್ರೆಗೋಸ್ಕರ ಮುಂಚೆ ವ್ಲಾಗ್ ಮಾಡ್ತೀನಿ ತುಳಿ ನಿಕ್ಲಿಗೆ ಅಂದಿನಲ್ಲ ನಿಕ್ಲಿ ವೀಡಿಯೋ ಪಾಡೋಡ ವ್ಲಾಗ್ ಮನ್ಪೋಡ ಬಂದಿತ್ತು ಕಮೆಂಟ್ ಬಂತದೆ ಶಾರ್ಟ್ಸ್ ವೀಡಿಯೋ ಪಾಡಂದುಪ್ಪೆ ಐಕ್ ಕಮೆಂಟ್ ಮಂತ್ ಬನ್ನೆ ಪಾಡ್ಲೆ ಒಯ್ತ ಬಗ್ಗೆ ಪಾಡೋಡು ದಾದ ಪಾಡೋಡು ಪಂಡದು ಹೆಂಗೆ ಕೊಂಚ ಕಮೆಂಟ್ ಮಾಡ್ತು ಯಾನವೇ ವೀಡಿಯೋ ಪಾಡ್ರೆ ಟ್ರೈ ಮಾಡ್ತದೆ ಐಕ್ ಚಾನಲ್ ತಪ್ಪದ್ರೆ ಗೊತ್ತುಂಡದೆ ಕುಡ್ಲ ಬಿಲ್ವರ್ಸ್ ಹಾಗೆ ಲೈಕ್ ಮಾಡ್ಕೊಂಡು ಮಾತ್ರ ಮದುಕುಚ್ಚಿ ಶೇರ್ ಮಾಡ್ಕೊಳ್ಳ ಮದುಕುಚ್ಚಿ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳ ಮದುಕುಚ್ಚಿ ಬೊಕ್ಕ ಕಮೆಂಟ್ ಮಾತ್ರ ಎಡೆ ಕಮೆಂಟ್ ಮಾಡಲಿ ನನಲಾತ ಜನ ಎನ್ನ ಚಾನಲ್ ತೂಲೆ ಯಾನ ನಿಕ್ಕೆಲ್ಲ ಊರ್ದ ಪೊನ್ನು ಕುಡ್ಲದಲ್ಲಿ ಸುರತ್ ಕಡುಪುನು ಅಂಚ ನಿಕ್ಕಲ್ಲನೆ ಊರ್ದ ಪೊನ್ನು ನಿಕ್ಕಲ್ನ ಎಟ್ಟೆ ನಾನು ಊರ್ದಾಗಲೇ ಕೊಂಚ ಮಾತ್ರ ಸಪೋರ್ಟ್ ಮಾಡ್ಕೊಂಡು ಅಗಲೇ ಕೊಂಚಿ ಇದಾದಲ್ಲ ಅಗಲೇ ಬೆಳೆ ಒಂದು ಹೋಗ್ಬೇಕು ಬಂದಾಗ ನಮ್ಮ ಮಕ್ಕಳಿಗೆ ಕೈಪತ್ತು ನಡಪೋಡಾದಿ ಎನ್ನ ಉದ್ದೇಶ ಅಂಚೇನಿ ಅಲ್ಲ ಅಂಚೇನಿ ಎದೆಗೆ ಸಪೋರ್ಟ್ ಮಾಡ್ಕೊಡೋಣ ಮನ್ಪೆ ನನ್ನ ಕೈಟ್ ಕೊರ್ರೆ ಆಯ್ಜಿಂಡಲ್ಲ ಏನಕ್ಲಿಗೆ ಮಸ್ತ್ ಸಪೋರ್ಟ್ ಮನ್ಪೆ ಅಂಚೆನೆ ಕಲ್ಲೊಟ್ಟಿಗೆ ಇದ್ದದ್ಯಾನು ಅಗಲೇ ಕೈಪತ್ತು ಎತ್ತೊಂದು ಫೋಪ್ ಬಂಡ ಕೈಟ್ ಬದ್ರೆ ತೋಪೆಂಡು ಅಂಚರ್ತು ಅಗಲೇ ನಮ್ಮ ಮನ್ಕೊಡು ಎಡ್ಡೆ ಓಡಾ ಆಪೆಲ್ಲ ನಮ್ಮ ಎಡ್ಡೆ ಮನ್ಪೆರ ಈಗ ನಮ್ಮ ಸಪೋರ್ಟ್ ಅದು ಕೊಡು ಅದು ಪಂಡದ ಏನಕ್ಕೆ ಎನ್ನ ಈ ಎಲ್ಲಿಯ ವೀಡಿಯೋ ಏನು ಎಂಡು ಬಂತಂದಿಲ್ಲ ಗೈಸ್ ಪ್ಲೀಸ್ ಇತ್ತೆಲ್ಲ ಬಂದಿಲ್ಲ ಲೈಕ್ ಮಾಡ್ಕೊಳ್ಳಿ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಆಯ್ನಾತ್ ಎನ್ನ ವೀಡಿಯೋ ತೂಲೆ ಇಷ್ಟ ಪುಣ್ಣಿಗ್ಲೆಗ್ ಎಂಚ ಬಂತಂದಿಲ್ಲ ಪಾಂಡ ಎನ್ಕ್ ಗೊತ್ತಿಜ್ಜದೆ ಎನ್ ತಪ್ಪದಿಪ್ಪ ಇಟ್ಟು ದಾದಾನ ಒಂಜಿ ಎಲ್ಲಿಯ ಮಿಸ್ಟೇಕ್ ಆದಿತ್ತಂಡಲ್ಲ ಈಗ ಈ ಕಮೆಂಟ್ ಮುಖಾಂತರ ನೀವು ನೋಡು ಇಂಚ ಆತನ ಸರಿ ಆತ ಜಿಂಚ ಆತ ಜಿ ಬಂದಲ್ಲಿ ಹೆಂಗದಾದ ಗೊತ್ತಾಗ್ತದೆ ಇಂಚಿ ದಾಲ ವಿಷಯ ಇತ್ತು ನೆಂಡ ಶೇರ್ ಮಾಡ್ತೆ ಈ ಇಂಚಿನ ವೀಡಿಯೋ ಮಾಡ್ಕೊಳ್ಳಿ ಇಡೆಗೆ ಹೋದ ಒಂಜಿ ವ್ಲಾಗ್ ಮಾಡ್ಕೊಳ್ಳಿ ಅಲ್ಲಿ ಬೆಂಗ್ಲೆ ತೂಡು ಅಂಚೆ ಇಂಚೆ ಬಂದು ಏನು ಖಂಡಿತ ಅದಾಡೆ ಬೋರ ಟ್ರೈ ಮಾಡ್ಕೊಳ್ಳೋಣ ಅಂಚೆ ಗೈಸ್ ಬಾಯ್ ಇಡೆಗೆ ಎನ್ನ ವೀಡಿಯೋ ಹೆಣ್ಣು ಬಂತಂದಿರಲೆ ಮಾತೆಲ್ಲ ಖುಷಿ ಡುಪ್ಪಲೆ ಮಾತೆಲ್ಲ ಎಡ್ಡೆ ಡುಪ್ಪಲೆ ಅಂಚೆನೆ ಪಟ್ಟದೇನೆ ಈ ಗುಡ್ಲಬಿ ವೀಡಿಯೋ ಇಡೆಗೆ ಇಲ್ಲಿ ಮಿನಿ ವ್ಲಾಗು ಏನು ಇಡೆಗೆ ಎಂಡು ಬಂತಂದಿರಲೆ ಬಾಯ್ ಮಾತೆರಿಗ್ಲಾ